ಈ ಜೋಕ್ಲೆನ್ ತೂನಗ ಉಡಲ್ ದಿಂಜಿದ್ ಬರ್ಪುಂಡು. ದಾಯೆ ಪಂಡ ಇತ್ತೆ ಈ ಜೋಕ್ಲು ತೂವೆರೆ ಪೋಪಿನಿ ಒಂಜಿ ಪೊರ್ಲುದ ಪ್ರಕೃತಿನ್. ಆಂಡ ಬಂಧುಲೆ ಮೊಕುಲು ತೂವೆರೆ ಪೋಪಿನ ಪ್ರಕೃತಿ ನನ ಏತ್ ದಿನ ಇಪ್ಪುಂಡು ಪಂದ್ ನಮಕ್ ಗೊತ್ತುಜ್ಜಿ. ದಾಯೆ ಪಂಡ ಈ ಕಲಿಕಾಲೊಡು ನರಮಾನಿ ಪ್ರಕೃತಿನ್ ಹಾಲು ಮಲ್ಪುನ ಜಾಸ್ತಿ ಆತ್ಂಡ್. ಬಂಧುಲೆ ಈ ಭೂಮಿಡ್ ಒವ್ವೇ ಸೃಷ್ಟಿ ಆವೊಡು ಪಂದ್ ಆಂಡ ಪಂಚಭೂತದ ಅವಶ್ಯಕತೆ ಉಂಡು. ಪಂಚಭೂತಲ ದಾದ ಪಂಡ ಗಾಳಿ, ನೀರು, ಮಣ್ಣು, ಆಕಾಶ, ಅಗ್ನಿ. ಉಂದು ಇತ್ತಂಡನೆ ಸೃಷ್ಟಿ ನಡಪುನಿಗೆ. ಬಂಧುಲೆ ಈ ಭೂಮಿಡ್ ಪಂಚಭೂತದ ವಿರುದ್ಧವಾದ ದಾಲ ನಡತೊಂದು ಉಂಡು ಪಂದ ಆಂಡ ಐತ ಮುಖ್ಯ ಕಾರಣ ನಮನೆ. ಆಂಡ ಸಂತೋಷದ ವಿಷಯ ಪಂಡ ಕಾಲ ನನಲ ಕೈ ಮೀರ್ದು ಪೋತುಜಿ. ನಮ್ಮ ದುಂಬುದ ಜನ ಮಾನಿಲೆಗೆ ಒಂಜಿ ಎಡ್ಡೆ ಮಣ್ಣು ಗಾಳಿ ನೀರು ತಿಕ್ಕೊಡು ಪಂದ ಆಂಡ ನಮ್ಮ ಇತ್ತೆನನೆ ಜಾಗ್ರತೆ ಆವೊಡು. ನಮ್ಮ ಪ್ರಕೃತಿನ ಕಾಪಾಡರೆ ಅವೇತೋ ಸಾದಿಲು ಉಂಡು. ಆಂಡ ಅತ್ಯಂತ ಸುಲಭವಾಯಿನ ಸಾದಿ ಪಂಡ ಮರ ನೆಡಪುನ. ಒಂಜಿ ಉದಾಹರಣೆ ಕೊರ್ಪೆ. ದುಂಬುದ ಕಾಲಡು ಬರ್ಸದ ಸಮಯಡು ತುದ ನೀರು ಕೆಂಪಾವರೆ ಮಸ್ತ್ ಪೊರ್ತು ಆವೊಂದಿತ್ತಂಡೆ. ದಾಯೆ ಪಂಡ ಮರ ಬೊಕ್ಕ ಪಜಿರು ಜಾಸ್ತಿ ಇತ್ತಿನ ಕಾರಣ ಮಣ್ಣು ನೀರು ಸೇರರೆ ಬೇಗ ಸಾಧ್ಯ ಆವೊಂದಿಜ್ಜಾಂಡೆ. ಆಂಡ ಇತ್ತೆ ಅಂಚತ್ತು ಬೇಗನೆ ಕೆಂಪಾಪುಂಡು. ಮರ ಪಜಿರು ಜಾಸ್ತಿ ಇತ್ತಂಡ ಭೂಮಿದ ಉಡಲಿಗೆ ನೀರ್ಲಾ ಜಾಸ್ತಿ ಪೋಪುಂಡಿಗೆ. ಅಂಚಾದುಪ್ಪುನಗ ಬಂಧುಲೆ ಭಲೆ ನಮ್ಮ ಪೊರ್ಲುದ ಪ್ರಕೃತಿನ ಕಾಪಾಡುಗ, ಮರ ನೆಡ್ಕ. ಆಯಿನಾತ್ ಎಡ್ಡೆ ಪ್ರಕೃತಿನ ನನ್ನ ದುಂಬುದ ಜನ ಮಾನಿಲೆ ಕೊರ್ಕ. ಸೊಲುಮೆಲು.